ಚಾನಲ್ ಬತ್ತುಂಡು ನಿಕ್ಲೆ ನಾ ಎದುರುಗು ಕಾಮಿಡಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್. ನಮಸ್ಕಾರ. ಎನ್ನ ಒಂಜಿ ಸಂಗೀತ ಸಾಲ ಮಾರ್ರೆ ಜೋಕುಲು ಮಾರ್ರೆ ರಡ್ಡು ಜನ ಮಲ್ಲಕಲ್ನ ಜೋಕುಲೆ ಕಲ್ಪವನ ವೈವಟತ್ತಿ ಇಡೀ ದಿನ ಮೊಬೈಲ್ ತೇತೊಂದು ಕುಲ್ಲುನು ಮಾರ್ರೆ. ಛೇ ಒಂಜಿ ಪೊರ್ತುಗಾನ್ಲ ಬರ್ಪನ ಬಾಸೆದ ಅಂತ ನಾವು ಅಯ್ಯೋ ದೇವರೇ ಕಾಪದು ಕಾಪದು ಸೈಪ ಮಾರಿಲು ಅಲ್ಲ ಒಂಜಿ ಬತ್ತಂಡತ್ತ ಎಂಕು ಮುಲು ಮರ್ಯಾದಿಜ್ಜಾ ಓ ದೇವರೇ ಮೋಲೆ ದಾನಿ ದೀತು ಲೇಟಿ ಡ್ಯಾನ್ಸ್ ಕಲ್ತಂತೆ ಹಾ ಆಯ್ ಒಲ್ಲೆ ಅಲ್ಲ ಬತ್ತೆಯ ಎಂಕು ಮುಲು ಮರ್ಯಾದಿಜ್ಜಾ ದಾದಾ ಮಾಸ್ಟರ್ ಓ ದೇವರೇ ಅಂದೆ ನಿಖಿಲ್ ಇಂಚ ಮರ್ಲು ಕಟ್ಟಂಡ ಸಂಗೀತ ಕಲ್ಪರಾಪುಣ ಸಂಗೀತ ಅಂಚಜ್ಜಿ ಸುಲಭಡು ಬರ್ಪುಜಿ ಸಂಗೀತಗೂ ಭಂಗ ಬರೋಡು ಸಂಗೀತಗೂ ಭಂಗ ಬತ್ತಂಡ ಮಾತ್ರ ಸಂಗೀತ ಒಲಿಯುನು ಮಾಸ್ಟರ್ ಆ? ಹೀರೋ ರಕುಲ್ಲಿ ದಯೆ ಯಾನು ಮೂಜಿ ವರ್ಷದಿಂದ ಭಂಗ ಬರೋದಿಲ್ಲ ಹಾ ಅಲ್ಲಿ ಬರಿಯರನೆ ಕೇನು ಜಲ್ ಏರಿ ಮೋನಪ್ಪನ ಮಗನ ಸಂಗೀತ ಓ ದೇವರೇ ಮೋನಪ್ಪ ನನ್ನ ಮಗಳ ಸಂಗೀತತ್ಯ ಸಂಗೀತ ಏ ಫಲ ಮೂಲರ್ದು ಬರೋಡು ಮಾಸ್ಟ್ರೆ ಓ ಅವೇನ್ ಕಾಪುಜಿ ಮಾಸ್ಟ್ರೆ ಓವು ಎನ್ನ ಮೂಲಸ್ಥಾನ ದೂರ ಉಂಡು ಏ ಮೂಲಸ್ಥಾನ ಇನ್ನ ಪೇರು ಮೈ ಪರ ಭಣ್ಯ ಮಾರೈದಿ ಬಾಸೆಜಿ ಇಂದ ಸಂಗೀತೋಡ್ ದುಂಬು ನಮ್ಮ ಶ್ರುತಿನ ಬತ್ತೋಡು ಮಾಸ್ಟ್ರೆ ಆ ಶ್ರುತಿನ ಪತ್ತಂಡ ಹಾ. ಶ್ರುತಿನ ಕಂಡನ ಏನನ್ ಬತ್ತಿಯಂಡ ದೇವರೇ ನಿಖಿಲಿಗೆ ಏರ್ ಕಲ್ಪವನು ಮಾರೈದಿ ನಿಖಿಲಿಗೆ ಏರ್ ಕಲ್ಪವನು ಇತ್ತ ಯಾನ್ ಪನ್ಲೆಕನ ನಿಖಿಲ್ ಪನೋಡು ಲಾಯ್ಕ ಸಾರಿ ಗ ಮಾಸ್ಟ್ರೆ ಓ ಯಾನ್ ಇಂಗ್ಲಿಷ್ ಮೀಡಿಯಂ ಆತ ಅಂದೆ ಅಂಚೆ ಇಂಗ್ಲಿಷ್ ಕಲ್ಪಾಯರಾ ಪೂಜಾ ದಾದಾಗೆ ಮಾಸ್ಟ್ರೆ ಆ? ಅಲ್ಲ ಇಂಗ್ಲಿಷ್ ಇಡ್ ಕಲ್ಪ ಅವ್ರಿಗೆ ಆ. ಯಾನು ಮನಿ ಪಂದು ಉಂಟು ಆ, ವಾ, ವಾ, ವಾ. ಅಲ್ಲೇಗ ಕಲ್ಪ ಫನ್ ಮಾತ ಎ ಬಿ ಸಿ ಡಿ ಇ ಎಫ್ ಜಿ ಎಚ್ ಐ ಜೆ ಕೆ ಎಲ್ ಎಂ ಎನ್ ಒ ಪಿ ಸ್ಟಾಪ್ ಹೆಂಗ್ ಗೊತ್ತುಂಡು ಎ ಬಿ ಸಿ ಡಿ ಇ ಎಫ್ ಜಿ ಎಚ್ ಐ ಜೆ ಕೆ ಎಲ್ ಎಂ ಎನ್ ಆಲ್ನ ಬಾಯಿಡು ಪಿ ಬತ್ತಂಡ ಮಾಸ್ಟರ್ ಅಂಚಿನ ಬಾತಿರ್ನು ಆ? ಪಿ ಎಪಲ ಬಾಯ್ಡು ಬರ್ಪುಂಡ ಮಾಸ್ಟ್ರೆ ಓ. ಈ ದಾದ ಪಾತಿರ್ನಿ ಆ? ಪಿ ಬತ್ತಿನ ತಬಾಯಿಡು ಎಂಗ್ ಕೆಂಜಿ ಅವ್ ಮೆಲಾನೆ ಬತ್ತುಂಡು ಓ ದೇವರೇ ಪಿ ಮೆಲ್ಲ ಬರವಲ್ಲಿ ಅಡೀರ್ದು ಗಟ್ಟಿನ ಬರಡು ಮಾಸ್ಟ್ರೆ ಓ ಅವ ಅಡಿರ್ದು ಗಟ್ಟಿ ಬತ್ತುಂಡ ಆ. ಏಸಿಗೆ ಅವಂದ ಲೇ, ಎಂಚಿನ ವಾಸನೆ ಬತ್ತುಂಡ ಛೀ, ದಾದಮ್ಮ ನಿಖಿಲಿಗೆ ಹೆಂಗ್ ಆವಂದಿಯ ನಿಖಿಲಿಗೆ ಹೆಂಗ್ ಕಲ್ಪವರ ಅಂದ್ ಯಾನ್ ಕಲ್ಪಾವುಜಿ ಪೋಲೆ ನಿಖಿಲ್ ಪೋಲೆಯ ಸಂಗೀತ ಕಲ್ಪಾವುಜಿ ಮಾಸ್ಟ್ರೆ ಆ? ಸಂಗೀತ ಕಲ್ಪ ಜಡಮಲ್ಲಿ ಆ. ಎಂಕೊಂಜಿ ಸರ್ತಿಂಜ ಆಟ ಕಲ್ಪುಡು ಆಟ ಅಂದ್ ಆಟ ಮಲ್ಪುಗ ಆ. ಆಟ ಕಲ್ಪವೆ ಆ. ಲಾಯ್ಕ್ ಮಲ್ತ್ ಕಲ್ಪೊಡು ಆ. ಲಾಯ್ಕ್ ಮಲ್ತ್ ಪರ್ಫಾರ್ಮೆನ್ಸ್ ಮಲ್ಪೊಡು ನಿಖಿಲಿಗೆ ಮಾರ್ಕ್ ಕೊರ್ಪೆ ಮಾಸ್ಟರ್ ಇರ್ ಮನಿ ಪಂದೆ ಗುಲ್ಲೋಡು ಆ. ಇರ್ ಮಾರ್ಕ್ ಕೊರ್ಪೆ ಕೊರ್ಪೆ ಅಂತ ಪನ್ಪುನ್ ಮಾತ್ರ ಆ. ಕೊರ್ಪುನಿಜ್ಜಿ ಮಾರ್ಕ್ ಕೊರ್ಪು ನಕಲ್ ಕೊರ್ಚಿಂಡಲ ನಮ್ಮನ ಪ್ರತಿಭೆ ನಮ್ಮ ತೋಜಾವಡು ನಂಗೆ ಮಾರ್ಕ್ ಮುಖ್ಯ ಅತ್ತು ಅಂದಾಜಾಂಡ ದ ಒಂದು ಸಂಪೂರ್ಣ ಮಹಾಭಾರತ ಅವ ಮಾಸ್ಟ್ರೆ ಆ? ಮಹಾಭಾರತ ಇನಿ ಸಂಪೂರ್ಣ ಆವತ್ತ ದಾನೆ ಕಂಪ್ಲೀಟ್ ಅವಂದೆ ಏ ಆಟೋ ಗುಂಜಿ ಜನ ಕಮ್ಮಿ ಆಡತ್ತಯ್ಯ ಐಕ ಬಂಡೆ ವೆಚಾಲ್ ಮುನ್ವತ್ತಿ ದಾನೆ ಎನ್ನ ಇಲ್ಲದ ತೋಟಕ್ಕೆ ಮುದಲ್ ಬಣ್ಣೆ ಎಲ್ಲಿ ಅಂದು ಆಯ ಗೌಡಿ ಹಾ. ಆಯ ಬಾಯಿಲ ಬರ್ ಪುಜಿ ಕೇವಿಲ್ಲ ಏನು ಹಾ. ಆ ಇಂಚೆ ಬರಂದುಲ್ಲಿ ಹಾ. ಆಯ ಲೆಪ್ಪುಗ ಏ ಬಲವಾರಯ ಬಾ ಪಾರಿವಾಳ ಹಾರಿ ಹೋತ ಗೆಳೆಯ ಮನಸ್ಸಿಗೆ ತಳ್ಳಮಳ ಮಾಡಿ ಹೋತ ಗೆಳೆಯ ಪ್ರೀತಿಯ ಪಾರಿವಾಳ ಹಾರಿ ಹೋತ ಗೆಳೆಯ ಇಂದಯ್ಯ ಆಗ ಕೆಬಿಲಗೆ ಎಂಜಿ ಬಾಯಿಲ ಬರ್ಬುಜಿ ಆಡೆ ಇನ್ನು ಸಾವು ಆಟ ಮಲ್ಪವನೆ ಮಾಸ್ಟ್ರೆ ಆ? ಒಂಜಿ ದಿನ ಒಟ್ಟು ರೆಡಿ ಆತಿನತ್ತ ಅಂದು? ಏತ ಅಪ್ಪನ ಆತ ಅಂಡೆ ಅವು ಅವತ್ತ ಇತ್ತೆ ಅಂಚನೆ ನಮ್ಮ ಪಟ್ಟುಗತ್ತ ದಾತ ಸಜ್ಜಿಗೆ ಬಜ್ಜಿಲ ಛೀ, ಸಜ್ಜಿಗೆ ಬಜಿಲ ಅತ್ತಿಯ ಓಕ ಪಾತ್ರ ಪಟ್ಟುಗತ್ತ ಹಾ. ಅವತ್ತ ಹಾ. ಇತ್ತೆ ಈ ದುರ್ಯೋಧನಿ ಹಾ ಅಂದ ಹಾ. ಈ ದುರ್ಯೋಧನೆ ಹಾ. ಆಗೆ ಇನ್ನ ಪಟ್ಟುಗ ಆನೆ ಇನ್ನ ಮಲ್ಪುಗ ಆ ಎನ್ ಮಾಸ ಮಲ್ಪುಗ ಛೀ, ಮಾ ಸತ್ಯ ಓಕೆ. ಆಗ ಪಾತ್ರ ಇನ್ನ ಪಟ್ಟುಗ ಏನಲ್ಲ ಮಾಸ್ಟ್ರೆ ಒಂಜಿ ಕೊರ್ಲಿ ఆయన కృష్ణి మలుపుగా ಹಾ కాలి కృష్ణి అందా ಹಾ ಯಾನು ಹನುಮಂತೆ
ಹನುಮಂತೆ ಮಲ್ಪರ ಒಂದು ಮಹಾಭಾರತ ಮಾರದಿ ರಾಮಾಯಣ ಅತ್ತು ಅವೇನ್ ಗೊತ್ತಿಜ್ಜಿ ಆ? ಎಂಕ ಹನುಮಂತನೆ ಮನ್ ಒಂತೆ ಮೆಲ್ಲ ಎಕಡು ಬರಂದಿನ ಪಿ ಇತ್ತೆ ಬರು ಓ ದೇವರೇ ದಾದ ಅತ್ಯ ಈತ ಹನುಮಂತೆ ಮಲ್ಪೆ ಬನ್ಪತ್ತ ಹಾ. ನಿಕ್ ಬೀಲ ಉಂಡು ಬೀಲ ಬಾಡಿಗೆದ ಕನವಲಿ ಪೇದ ಬೀಲ ಬಾಡಿಗೆದ ಕನವಲಿ ಹನುಮಂತ ತಿಗಲ ಬಿಚ್ಚವಡು ಅವ್ವ ಒಂದಪ್ಪ ಆ? ರೂಲ್ ಚೇಂಜ್ ರೋಂಜುಜ ನಿಕ್ ಭೀಮೆ ಮಲ್ಪ ಓಕೆ ಈ ಭೀಮೆ ಭೀಮೆ ಇತ್ತೆ ಡೈಲಾಗ್ ಪನ್ಪೆ ಆ. ಇತ್ತೆ ದುರ್ಯೋಧನೆ ಭೀಮಡ ಡೈಲಾಗ್ ಯಾನ್ ಯಾನ್ ಪಂಡ್ ಕೊಡ್ಲೇಕನಿ ಪನ್ನಡು ಎಲ್ಲವೋ ಭೀಮಸೇನ ನಿನ್ನನ್ನು ನಾನು ಪುಡಿ ಮಾಡುವೆ ಎಲ್ಲವೋ ಭೀಮಸೇನ ಆ. ನಿನ್ನನ್ನು ನಾನು ಪೋಡಿ ಮಾಡುವೆ ಕೋರಿ ಮಲ್ಪರ ಏರ್ಲ ಕ್ಯಾಂಟೀನ್ ದಿತ್ತೇರೆ ದಾದ ಬಾತಿಯನ್ನು ಅವು ಸೈಯಡಿ ಕುಡಂಜಿ ಬನ್ನಿ ಎಲ್ಲವೋ ಭೀಮಸೇನ ನಿನ್ನನ್ನು ನಾನು ಒಡೆ ಮಾಡುವೆ ಎಲ್ಲವೋ ಭೀಮಸೇನ ಆ. ನಿನ್ನನ್ನು ನಾನು ಒಡೆ ಮಾಡುವೆ ದಾದಾ ಒಡೆ ನಿನ್ನ ಅಮ್ಮೇರ್ನ ಬೊಜ್ಜೋಗ ಭಾಷೆದಾಂತನ ಒಡೆ ಮಲ್ಪನಿಗೆ ಭಾಷೆದಾಂತನ ಅವು ಬರ್ಚಿ ಕುಡಂಜಿ ಬನ್ಪೆ ಆ. ಎಲ್ಲವೋ ಭೀಮಸೇನ ಆ. ನಿನ್ನ ಮೈ ಮೇಲಿರುವಂತ ಚರ್ಪಿಯನ್ನು ಹಾ. ಈಗಲೇ ಇಳಿಸ್ತೇನೆ ಒಂದು ಲೈಕ್ ಎಲ್ಲವೋ ಭೀಮಸೇನ ಹಾ. ನಿನ್ನ ಮೈ ಮೇಲೆ ಚಡ್ಡಿ ಇದೆ ಹಾ. ಆ ಚಡ್ಡಿಯನ್ನು ಈಗಲೇ ಇಳಿಸುತ್ತೇನೆ ದಾದ ಮಾರ ಹಾ. ಅವು ಚಡ್ಡಿ ಹತ್ತಿಯ ಮುಖ ಚರ್ಬಿ ಚರ್ಬಿಯ? ಎಂಕದಲ್ಲ ಡೈಲಾಗ್ ಇಜ್ಜ ನಿಕ್ಕೋರ್ಪೆ ಇತ್ತ ಭೀಮೆ ಹಾ. ಕೃಷ್ಣಡ ಪನಡು ಹಾ ಓ ಶ್ರೀಕೃಷ್ಣ ಪರಮಾತ್ಮ ಹಾ ನೀನು ನನ್ನ ಪಾಲಿಗೆ ಕಲ್ಪವೃಕ್ಷವಿದ್ದಂತೆ ಆತಿನ ಅಪ್ಪನ್ಗೆ ನೀವು ಕೃಷ್ಣರೇ ಏರು ಕೃಷ್ಣರು ಹೋಯ್ತಾ ಚರ್ಮೂರಿದನ ಏನ ಮಾರ ಇದೆ ಅವು ಕೃಷ್ಣ ಪರಮಾತ್ಮೆ ಕೃಷ್ಣ ದೇವೇರಿ ಯಾ ಪನ್ಪೆ ಚುಂಗು ಚುಂಗುಲ್ಲು ಆ. ಡಿ ಯಾ ಡೈಲಾಗ್ ಪನ್ಪೆ ಸಮಾ ಕೇಳವೆ ಮಾಸ್ಟ್ರೆ ಓ ಕೃಷ್ಣನ ಬಾಯಿ ವಾಸನೆ ಬರ್ಪುಂಡು ಹೋಯ್ತಾ ಮಧು ಏಯ್ ಆಲ್ ದಾದ ಪನ್ನಿ ಪುಣ್ಯಾತ್ಮ ಆಲ್ ಡೈಲಾಗ್ ಪನ್ ಪುಲ್ಗೆ ಡೈಲಾಗ್ ಹಾ ಮಾಸ್ಟ್ರೆ ಆ? ಆಲ್ ಪನ್ಯ ಸುಲ್ಲತ್ತು ಅವು ಕೃಷ್ಣ ಮಾತು ತಿಂತೆ ಅವು ಇಪ್ಪಡಿ ಯಾನಿತ್ಯ ನಿಕ್ಕು ಪನೊಂದು ಬೊಪ್ಪೆ ಈ ಕರೆಕ್ಟ್ ಉತ್ತರ ಕೊರಡು ಹಾ. ಶ್ರೀಕೃಷ್ಣ ಪರಮಾತ್ಮ ಎಲ್ಲಿದ್ದಾನೆ ಶ್ರೀಕೃಷ್ಣ ಪರಮಾತ್ಮ ಎದುರು ಮನೆಯಲ್ಲಿದ್ದಾನೆ ಎದುರು ಮನೆಯಲ್ಲಿ ಎಂಚಿನ ನೀರ್ದೋಸೆ ತಿಂದಿರಬೋತು ಮಾರ ವಿದುರನ ಮನೆಯಲ್ಲಿದ್ದಾನೆ ವಿದುರೆ ಹಾ ಶ್ರೀಕೃಷ್ಣ ಪರಮಾತ್ಮ ಗೋವುಗಳ ಮಧ್ಯೆ ಪಿಕಪ್ ಹಿಡಿದು ನಿಂತಿದ್ದಾನೆ ಕೃಷ್ಣಗೆ ಇನ್ನ ಪೆತ್ತದ ಬ್ಯಾರಂಡ ಪುಣ್ಯಾತ್ಮ ಶ್ರೀಕೃಷ್ಣ ಪರಮಾತ್ಮ ಗೋವುಗಳ ಮಧ್ಯೆ ಕೊಲಲನ್ನು ಊದುತ್ತಾ ನಿಂತಿದ್ದಾನೆ ಅಲ್ಲ ಡೈಲಾಗ್ ಬನಾಡಿತ್ತೆ ಆ? ಇವು ಏನು ಡೈಲಾಗ್ ಮಿಸ್ ಆಯ್ತಲ್ಲ ಅಪ್ಪನೇ. ಎಲ್ಲೋ ಶ್ರೀಕೃಷ್ಣ ಪರಮಾತ್ಮ ಆ? ನೀನು ನನಗೆ ಅಪೇಕ್ಷೆ ಇದ್ದಂತೆ ಮಾಸ್ಟ್ರೆ ಆ? ಅಲ್ಲಿಗೆ ಕೃಷ್ಣ ಅಪ್ಪೆ ರಿಕ್ಷೆಗೆ ಆ. ಈರ್ದಾದ ಲಾಂಬಿ ರಿಕ್ಷೆನ ಆದ ಮಾರೈತಿ ಈಗಿನ ಈ ವಹಿವಾಟ ಅಂದ್ರೆ ಇದ್ದೆ ಆಯನ್ ಕಲ್ಪ ಆಯನ್ ಲೆಪ್ಪಿಡಿ ಕೃಷ್ಣ ಲೆಪ್ಪು ಕೃಷ್ಣ ಬಲ ಇಡಿ ಕೃಷ್ಣ ಬಲ ಇಡಿ ಪನ್ಪೇರ್ ಎಲ್ಲಂಜಿದ ಆಟೋಡು ಈ ಕೃಷ್ಣೆ ಎಲ್ಲಂಜಿದ ಆಟೋಡು ಈ ಕೃಷ್ಣೆ ಅಂದಾಜ ಅಂಡ ಅಂಡ ಅಂಜಂಡ ಕೊಲಾಲು ಉರ್ಪುಗೆ ಕೊಲಾಲು ಉರ್ಪು ಉರ್ಪು దాదయ నాగమండల ఉండములు ఆయన్ల చెప్పి ಬಾಯಿಲ ಬರ್ಪುಜಿ ಕೆಬಿಲ ಗೆಂಜಿ ಈ ದಾದ ನಿನ್ನ ಜಿಡ ಇರ್ತೀನಿ ಮಾಸ್ಟ್ರೆ ಓ ಆ ಊರ್ಪುನಿಗೆ ಇಂಕೊಂತಾರ ಅಪ್ಪನಿ ದೇವರೇ ನಿಕ್ಕಿ ಏರೇರು ಉರ್ಪುನಾಗ ದಾದ ಮಾತಾಪಂಡು ಏರೇ ಗೊತ್ತು ಮಾರ ಬಾಸಿದಂತ ನಾವು ದಯ ಓ ಮಾರ ಈ ಪನ್ನು ಮಾರ ಆಗಿ ಪನ್ಪೆ ತುಲಾ ಎಲ್ಲಂಜಿದ ಆಟೋಡು ಈ ಕೃಷ್ಣೆ ಅರ್ಜುನನ ಸಾರಥಿ ಈ ಉಂಡತ್ತ ಕುದುರೆಡು ಬರ್ರೆ ಅಂದಾಜ ಅಂಡ ಮಲ್ಬುದಕ ದಾದ
ಮಾರೆ ಮುಕುಲು ಹೊಡಿ CPL ಗೆ ವಾವ್ ಸೋ ನೈಸ್. ಏ ಇದೇ ಬಲ ಮಾರೆ ಮಕ್ಕಡೆ. ಮಾಸ್ಟ್ರೆ ಗೌಡ ಅಂಡಲ್ಲ ಹಾಗೆ ಸ್ಟ್ಯಾಂಡ್ ಮಾಡ್ರೆ ಪುಂಡು ಇಂದಯ್ಯ ದಾಯ ಮರ್ಲು ಕಟ್ಟುವರಿಯ ಒಂದು ಮಹಾಭಾರತ ನೆಟ್ಟು ಪಾಂಡವರ ನಕಲು ವನವಾಸಕ್ಕೂ ಬಾರಂಡು ಮಾಸ್ಟ್ರೆ ವೆಜ್ಜ ನಾನ್ ವೆಜ್ಜ ದಾಯೆ ವನವಾಸಕ್ಕೂ ಬೋರಂಡತ್ತ ವನಸಕ್ಕೆ ಬಾರ ಅತ್ಯ ಬೊಕ್ಕ? ವನವಾಸ ಪಂಡ ಕಾಡುಗು ಬಾರಂಡು ಕಾಡುಗು ಮಾಸ್ಟ್ರೆ ಓ. ಇತ್ತೆ ಕಾಡು ಪೋರುಂಡಾ ಅಂದೆ. ಅಂಚಂಡಿ ಆ ಬರ್ಪು ಜಪ್ಪ ದಾಯೆ ಅಲ್ಪ ಉಮಿಲುಂಡು ತುಚ್ಚುಂಡು ದಯ ಆ? ಕಾಡು ಉಮಿಲುಂಡು ಗೆತ್ತ ಮಲ್ಲೆಜ್ಜಿ ಫೋನಾಗ ಒಂಜಿಗೆ ಒಂದು ಕಾಯಿಲ್ ಬತ್ತಂ ಪೋಯಿ ನಿಗ್ಲೇನ್ ಪತ್ತೊಂದು ಎಂಕು ಬರ್ಕತ್ತಿದ್ದಪ್ಪ ಏ. ಓ ಪುಣ್ಯಾತ್ಮ ಆ ಪಣ್ಯ ಅಂದಾಜಾಂಡ ಎಲ್ಲಂದ ಆಟೋಡು ಈ ಕೃಷ್ಣೆ ಸಾರಥಿ ಕುದುರೆದ ಬಲ್ಲು ಬತ್ತೊಂದ ಸಾರಥಿ ಸಾರಥಿ ಅಂದಾಜಾಂಡ ಅಂದಾಜಾಂಡ ಅಂಜಾಂಡ ಹೋಗೆ ಸರ್ ಉಂತಲಿ ಕರ್ಮದ ಮಾರಿ ದಾದ ಮೂಲು ಜಾರಂದಾಯನ ಧರ್ಮನೇ ಮೊಂಡ ಅತ್ಯ ಆಯ್ ನಡುಟೋರು ಇಂಚ ಇಂಚಂದು ಬಂಡೆತ್ತ ದಾದವು ಆಯ ಪನ್ನಿ ಹಾ. ಬಾರಿ ಸೋಕು ನಲ್ತೆಗೆ ಹಾ. ಮಾರ್ಕೆ ತೆರ್ತಿಜರಿಗೆ ಅವು ಸೈಯಾಡಿ ಆ. ಕುಡಂಜಿ ಕೆಂಡೆತ್ತ ಇಂಚ ಇಂಚ ಬಂಡೆತ್ತ ಅವು ಏರಿಯಾ ಅವ ಗುರ್ಕರ್ಲೆ ಎನ್ನಿ ಗುರ್ಕರೆ ಆ. ಗುರ್ಕರ್ ಏರು ಲಕ್ಷ್ಮಣ್ ಕುಂದರ್ಯರು ಓ ಪುಣ್ಯಾತ್ಮ ಆ? ದಾಯಿ ಇಂಚ ಅಣ್ಣ ಎಲ್ಲಂಜಿ ಆಟ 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 ನಲ್ಪುನು ನಲ್ಪುನು ಆಟ ನಲ್ಪುನು ಅಂದಾಜಾಣ ನಲ್ಪುಗೆ ದಾದ ಮಾರ್ನೆ ನಿನಗೆ ಪಿಲ್ತ ವಯಸ್ಸನಯ ಓ ಆ ఆయన బుడు ఈదాద కుట్టి బతం తిరిగొనిచ్చుని ತಾತ ಪನ್ಪರು ಮೂಲ ಸ್ಟೇಜ್ಗೆ ಮಲ್ಲ ಪಿಲಿ ಬೈತಿನ ఐకి ಐ ಕ್ಯಾನ್ ಶೂಟ್ ಮಾಡ್ತೀನಿ ఊటితే ఇరువే అవు సయ్యాడు ఆ. అక్కలు రడ్డు సరి అండి ఈ ఎంచిన పాత్ర బతవతును ಯಾನ ಕಲೆಕ್ಷನ್ ಚಿರಾವತಿನಿ ಕರ್ಮನಿಗಳ ಭಾಷೆದಂತನು ಮಾಸ್ಟ್ರೆ ಆಗ ಅಂಚ ಪಂಡ ಅರ್ಥ ಪಂಡ ಹಾ. ಇತ್ತೆ ಆಟ ಪಂಡ ಎಂಚಿನ ನೀರ್ ನಲ್ತುದು ತೋಚ್ಪೌಡು యాన నలుపు సురుకు యాన నలుపు ఒక్క ఈ నలుపు అంద జాండ నా నలుపు ಏಕದಂತ ನೀವ ಗೌರಿಯ ಸುಕುಮಾರ ಕರುಣಾಕರ ಚಿನ್ಮಯ ಅಂದ ಜಾಂಡ ಅಂದ ಜಾಂಡ ಮಾಸ್ಟ್ರೆ ಆಗ ಅಂದಾಜಾಂಡ್ ಹಾ. ಆಂಡತೆ ಎಲ್ಲ ಆಟದಾನಿ ಉಂಡತಿ ಹಾ. ಬಾ ಒಂದು ಚಂಡೆ ಬಟ್ಟು ಇರುತ್ತ ಅಂದು. ಚಂಡೆ ಬಟ್ಟು ನಿಮ್ಗೆ ಕೇನು ಜತ್ತಿ ಓ ಅವು ಕರೆಕ್ಟ್ ಮಾರ್ಯ ಹಾ. ಚೆಂಡದ ಶಬ್ದಕ್ಕೆ ಏನು ಜತ್ತ ಅಂದು ಏನಾಡ ಒಂಜಿ ಐಡಿಯಾ ಉಂಡು ಏನಡ ಒಂಜಿ ಏರ್ಟೆಲ್ ಉಂಟು ಎಂಡ ಜಿಯೋ ಉಂಟು ದಾದ ನಿಗಿಲ್ಲ ಮೊಬೈಲ್ ಅಂಗಡಿಯಾ ದಾ ಹಾ. ಎಲ್ಲಂಜಿ ಆಟದಾನಿ ಹಾ. ಎದುರುಡು ಚೆಂಡೆದಾರನ ಎದುರುಡು ಹಾ. ಒರಿಯನ್ನು ಕುರ್ಚಿ ಬಾರ್ದು ಕುಲ್ಲಾಗ ಹಾ. ಚೆಂಡೆ ಬೊಟ್ಟುನಾಗ 6 ಕೈ ಇಂಚ ದೆರ್ಪಾಡು 6 ಕೈ ದೆರ್ಪುನಾಗ ಇಂಬೆ ನಲ್ಪಾಡು ಚೆಂಡೆದಾರು ಉಂತಾನಾಗ 6 ಕೈ ತಿರ್ತು ನಲ್ಪಾಡು ಇಂಬೆ ನಲ್ಪುನ ಉಂತಾಡು ಎಂಚ ಎಡ್ಡೆ ಮಂಡೆ ಮಾಸ್ಟ್ರೆ ಆಗ ಒಂಚೂರು ಪಂದು ಯಾನ್ ಬನ್ಪೆ ಎಲ್ಲಂಜಿ ಆಟದಾನಿ ಚಂಡೆ ಬೊಟ್ಟನಾಗ ಎದುರುಡು ಒಂಜಿ ಜನ ಕೈ ದೆರ್ಪುಂಡು ಗೊತ್ತಾಡ ಸರಿ ಕಟ್ಟು ಪಂದ್ ಎಲ್ಲಂಜಿ ಆಟದಾನಿ ಚಂಡೆ ಬೊಟ್ಟನಾಗ ಕೈ ದೆರ್ಪುವೆರು ಕೈ ದೆರ್ಪನಾಗ ಈ ನಲಿಪೋಡು ಗೊತ್ತಾಂಡ ಕೈ ದೆರ್ಪನಾಗ ನಲಿಪೋಡು ಮಾಸ್ಟ್ರೆ ಬೊಟ್ಟೊಂಡತ್ತ ಎಲ್ಲಂಜಿ ಆ ಜನ ಕೈ ತಿರ್ತು ಮಲ್ಪನಾಗ ಈ ನಲಿಪುನ ಉಂತೋಡು ಅಂದಾಜಾಂಡ ಅಂದಾಜಾಂಡತ್ತ ಅಂದಾಜಾನಿಗೆ ಅಂದಾಜಾಂಡಿಗೆ ಅಂತಂಡ ನಮ್ಮ ಕೈ ದೆರ್ಪುನತ್ತ ಕೈ ದೆರ್ಪುಗತ್ತ ನಾ ಎಂಕುಲ ಕೈ ದೆರ್ಪುವ ನಾ ಉತ್ತವ್ಯ ಓ ಚೆಂಡೆದ ಎಕಡೆ ಉಂತದೆ ಆಯ್ದಾದ ನಲ್ತನು ಆ ಜನರೇಟರ್ ಶಬ್ದವನ್ನು ಅಲ್ತೀನಿ
ಎಷ್ಟು ಸಾವು ಮಾರ್ರೆ. ಓ ಪುಣ್ಯಾತ್ಮ ನಿಕ್ ದಾದ ಬನ್ನಿ ಕೈ ದೆರ್ಪುನಾಗ ಮಾತ್ರ ಪನಿ दादा बन्नी निक तुला आठ दानी काही दर्शनागा దయ్యము నీకు భాషించా ఆరు పన్నత కై తెరిపినగా ಓ ಪುಣ್ಯಾತ್ಮ ದಾಯ ಎನ್ನ ಪ್ರಾಣ ತಿಂದ యాందిర్తి చెప్పు ಈಗಿರ್ತಾನ ಎನ್ನರಡ್ಲ ಇಡುಂಡು ಯಾನ್ನ ದೇರ್ತಿಜಿ ಓ ಎಂಕಲ್ ಕೈ ದರ್ಜಿ ದಾಯ ನಾಲ್ತನಿಯಾ ದಯ ನೀಕು ಪುಣ್ಯಾತ ಆಪುಜಿ ಕೈ ದೆರ್ಪು ಅಲಯ ಕೈ ತೂಂದುಲ್ಲೇ ಅಲೆ ಎನ್ನಲ ಕೈ ತೂಂದುಲ್ಲೇ ಕೈ ಕುಕ್ಕು ದೆರ್ಪುನ್ ವರ್ಚಿ काही दर्पणे वरची ಆಗ ನನ್ನ ಕೈ ತೋಯಿಸ ಇಜ್ಜು ಮನ ಮಾರ तुला ಎಲ್ ನನ್ನ ಕೈತ ಮ್ಯಾಟ್ ಇಡೆಗೆ ಕ್ಲೋಸ್ ಅವ ಕೈತ ಇಜ್ಜಿ ಕೈ ದರ್ಪನ ಅಡೆಗೆ ಉಂಟುಂಡು ಗೊತ್ತಾಂಡ ನನ್ನ ಕೈ ದರ್ಪನಾಗ ನಲ್ಪರೆ ಇಜ್ಜಿ ಗೊತ್ತಾಂಡ ಮಾಸ್ಟರ್ ಗೊತ್ತಾಂಡಿಗೆ ಗೊತ್ತಾಂಡತ್ತ ಅಂದು ಅಂಚಾಂಡ ಹಾ. ಅಕ್ಕಲು ಎಡೋಲಕ್ಕೆ ದೆರ್ಪರ ವನ್ಕ ಹಾ. ಅಕ್ಕಲು ದೆರ್ತಂಡಿ ನಲ್ತಂಡಿ ಇವಾಗ ಅಂದಾಜು ಆತು ಜಿಲ್ಲೆಕ್ಕ ತುಕ ನಿಗ್ಲರ ದೆರ್ಪುಲೆಗೆ ಅಂದಾಜು ಆತಂದ್ಯ ಅಮ್ಮ ಜಾತ ನಲಿಪಿಜಿ ನಲ್ಪುಜಿ ನಮ್ಮ ಬಾಸ್ ಅವು ಇಪ್ಪಡಿ ಇತ್ತೆ ಬಂಗ ನಾನು ಮಾರೆ ಬೇಗಿ ನಮ್ಮ ಇತ್ತೆ ಒಂದು ಬೊರ್ಚ ಅಂದು ಒಂದು ಬರ್ಚಿ ಹಾ. ಮಾಸ್ಟ್ರೆ ಹಾ. ನಮ್ಮ ಇತ್ತಂಡತಿ ಹಾ. ದ್ರೌಪದಿ ವಸ್ತ್ರಾಭರಣ ಮಲ್ಪಗ ಅವು ಬರ್ಚಿ ದ್ರೌಪದಿ ವಸ್ತ್ರ ಮಾಡ್ಬೇಕದ ಹಾ. ಇತ್ತೆ ಯಾನು ಕೃಷ್ಣೆ ಹಾ ಆಂಡ ಹಾ. ಯಾನು ಕೃಷ್ಣ ಪರಮಾತ್ಮೆ ಹಾ ಇಂಬೇದಾದ ಅಯ್ಯೋ ಅವು ಆಯ್ ದುಶ್ಯಾಸನೆ ಅವು ದುಶ್ಯಾಸನೆ ಖಾಲಿ ಸೀರೆ ವೈಪರ ಮಾತ್ರ ಹಾ ಡೈಲಾಗ್ ಇಜ್ಜಿ ಡೈಲಾಗ್ ಇಜ್ಜಿ ಹಾ. ಈ ದುರ್ಯೋಧನ ಹಾ. ಅವ ಹಾ. ಈ ದುರ್ಯೋಧನೆ ಹಾ. ಇತ್ತ ದ್ರೌಪದಿ యా ద్రౌపది ఎన్న రోల్ కాలి తిరుగుందిస్తున్నాండి ದಾದಾ తిరుగుందుపుని ದಾದಾ ಈ ರೋಲು ద్రౌపది ಓ ದೇವರೇ ನೆಟ್ಟು ದಾದ ಅಪಾರಣ ಮಲ್ಪರುಂಡು ನೆಟ್ಟು ವಸ್ತ್ರನೇ ಇಜ್ಜಿ ಓ ದೇವರೇ ಲೇ ಹಾ. ಅವು ಇಪ್ಪಡು ಆ ದ್ರೌಪದಿ ಇಪ್ಪಡು ಸರಿ ಯಾನ್ ಕೃಷ್ಣ ಈ ಕೃಷ್ಣ ಪರಮಾತ್ಮೆ ಇತ್ತೆ ಎಂಕುಲು ಇತ್ತೆ ಹಾ. ಕರುವಾವು ನಕಲು ಓ ಕರುವಾವು ನಕಲು ಎಂಚಿನ ಕೋರಿದನೆಯ ಕೌರವೇರಿ ಅವ್ವೇ ಕೌರವೇರ ಇತ್ತ ಕುಂತಲೆ ಮಿತ್ತ ಯಾನ್ ಮಿತ್ತಿರ್ದ ಸೀರೆ ಉಡುಪೆ ಹಾ. ದ್ರೌಪದಿಗೆ ಹಾ. ಆಯ ಸೀರೆ ವೈಪರ ಆಗ ವಿಷಯ ವಿಷಯ ಸರಿ ಸರಿ ತುಲಾ ಇತ್ತೆ ತುಲಾ ಮೂಲ್ ತುಲ ಸಮಾ ತುಲಾ ಆಲು ದ್ರೌಪದಿ ಮೇರು ಕೃಷ್ಣೆ ಮೇರು ಸೀರೆ ಬುಡ್ಪೇರು ಸೀರೆ ಬುಡ್ಪೇರು ಈ ಉಂಡತ್ತ ಇಂಚಿತ್ನ ಸೀರೆ ಉಪ್ಪುಂಡು ಎಲ್ಲ ಆಟದಾನಿ ಸೀರೆನು ಒಯ್ಪೋಡು ಯಾನ್ ಸೀರೆ ಬುಡ್ಪುನ ಸರಿ ಉಂಡಾ ಮಾಸ್ಟ್ರೆ ಹಾ? ಅವ್ಲು 4 ಜನ ಒಲ್ಲೇರು ಮೂಲು 1 ಜನ ಒಲ್ಲೇರು ಹಾ. ಕೂಡ ಈರ್ನದ ಅದಿಕ್ಕ ದಾದಯ ಕ್ಯಾಮರಾಮ್ಯಾನ್ ಅತ್ತೀರು ಸೀರೆ ಚಿನ್ನಿಯ ನಾ ಬುಡ್ಪೆ మాస్టర్ ఆ? దాది గోలి బజ్జి పుడుపునా ಸೀರೆ ಉಡುಪುನತ್ತ ನಾ ಏನಾ ನಿನ್ನ ಅಮ್ಮೇರ್ನ ಪಿಂಡ ಉಡುಪು ನಾವು ಏನ ಮಾಸ್ಟರ್ ನೀ ಸರಿ ಬಿಡ್ಲಿ ಉಡುಪೆ ಡೈಲಾಗ್ ಬಂದ್ ತುಲಾ ಯಾನಿತ್ತೆ ನಿಕ್ಕೆ ಡೈಲಾಗ್ ಡೈಲಾಗ್ ಎಲ್ಲವೋ ದುಶ್ಯಾಸನ ತುಂಬಿದ ಸಭೆಯಲ್ಲಿ ನಿನಗೆ ಇನ್ಸಲ್ಟ್ ಮಾಡಿದ ಆ ದ್ರೌಪದಿಯ ಸೀರೆಯನ್ನು ಎಳೆದು ಹಾಕು ಓ ಆ? ದುಶ್ಯಾಸನ್ ಇಂಗ್ಲಿಷ್ ಮೇಡಮ್ ಕಲ್ದನ ಇನ್ಸಲ್ಟ್ ಬಂದ ಅಂದಾಜಾಪುಂಡೆ ಮಾಸ್ಟ್ರೆ ಆ? ಯಾನ್ ಇಂಗ್ಲಿಷ್ ಬನ್ನಡು ಅತ್ತಿಂದ ಕನ್ನಡ ಬನ್ನಡು ಹಾಗೆ ಕೆಬಿಗಂಡಿ ಸರಿ ಸೀರೆ ಬಿಡ ಏ ದುಶ್ಯಾಸನ ತುಂಬಿದ ಸಭೆಯಲ್ಲಿ ನಿನಗೆ ಅವಮಾನ ಮಾಡಿದ ದ್ರೌಪದಿಯ ಸೀರೆಯನ್ನು ಎಳೆದು ಹಾಕು ಇಮ್ಮಡಿ ಆಟ ಮಲ್ಪವನ್ ಬುರ್ಚಪ್ಪ ಇಮ್ಮಡಿ ಅನ್ನ ಮಾನ ಮರ್ಯಾದೆ ಕೂತಿತ್ತಿ ಓ ದೇವರೇ ಐಕೆ ಪನ್ಪುನು ನಮ್ಮ ಒಯ್ತಲ ಗಂಧಗಾಲಿ ಗೊತ್ತಿಜ್ಜನ್ನಕಲ್ದ ಕಲ್ಪಾರ ಪಾರ ಬರ ಒಂದು ಬೋಡ ನನ್ನರ್ದು ಮಿತ್ತಿ ನಿಗ್ಲೆಗೆ ಯಾನೆ ಕಲ್ಪ ಮಾಸ್ಟ್ರೆ ಹೌದಾದ ಪೋಯಿನಿ ಅವು ಚರ್ಮದ ಬೆಡಿಟ್ಟು ಮಾಯದ ಗುಂಡು ಸಿಪಿಎಲ್ ಬತ್ತುಂಡು ನಿಕ್ಲೆ ನಾ ಎದುರುಗು ಕಾಮಿಡಿ ಪ್ರೀಮಿಯರ್ ಲೀಗ್